ರಾಜಾಜಿನಗರ ಅಲೈಗುಡ್ಡೆದ ರವಿ ಅನೆ ಟಿಕ್ಕಿ ರವಿ ಬೊಕ್ಕ ಗುರುನಗರದ ಸಂದೀಪ್ ಇಂಚ ಇರುವೆರು ಗುರುಪುರ ಅಲೈಗುಡ್ಡೆ ಪರಿಸರಡು ಗಾಂಜಾ ಮಾರಿಯರ ಪ್ರಯತ್ನ ಮಲ್ತೊಂದಿತ್ತದ ಅಕ್ಲಿನ ಬಜ್ಪೆ ಪೊಲೀಸರು ಪತ್ತದೆರ ಬಜ್ಪೆ ಸ್ಟೇಷನ್ ಪೊಲೀಸರು ಗುರುಪುರ ಅಲೈಗುಡ್ಡೆ ಪನ್ಪುನ ಜಾಗೆಡ್ ಗಸ್ತ ತಿರುಗಾಟದ ಪಗ ಗಾಂಜಾ ಮಾರಿಯರ ಪ್ರಯತ್ನ ಮಲ್ತೊಂದಿತ್ತಿನ ಇರುವೆರ್ಲ ತಿಕ್ಕಲ್ದು ಬೋರ್ದೆರ ಅಲಾಯಿಗುಡ್ಡೆದ 34 ವರ್ಷದ ರವಿ ಅನೆ ಟಿಕ್ಕಿ ರವಿ ಗುರುನಗರದ 32 ವರ್ಷದ ಸಂದೀಪ್ ಇರುವೆರ್ ಆರೋಪಿಲೆಡ ಗಾಂಜಾ ತಿಕ್ಕದಂಡ ಆರೋಪಿಲೆನು ಬಂಧನ ಮಲ್ತದು 5,000 ರೂಪಾಯಿ ಬೆಲೆತ 55 ಗ್ರಾಂ ಗಾಂಜಾ ಮಾರುತಿ ಆಲ್ಟೋ ಕಾರ್ ಬೊಕ್ಕ ರಡ್ಡ್ ಚಕ್ರದ ಗಾಡಿನ ಸ್ವಾಧೀನಗುದೆ ತೊಂದೆರ ಆರೋಪಿಲು ಗಾಂಜನು ನಾಟಿಕಲ್ದ ಮೊಹಮ್ಮದ್ ರಫೀಕ್ ಪನ್ಪುನಾಯಗ್ ಸಾಗವಂದಿತ್ತೆರ ಆಯನ್ನ ಪತ್ತೆರೆ ಪೊಲೀಸರು ಬಲೆ ಪಾಡ್ದೆರ ಆರೋಪಿಲಿನ ಮಿತ್ತ ಕುಡ್ಲದ ಬೇತೆ ಬೇತೆ ಸ್ಟೇಷನ್ ಕೇಸ್ ಉಂಡು.